ಹಾಯ್ ಗೈಸ್, ವೆಲ್ಕಮ್ ಟು ಮೈ ಮಿನಿ ವ್ಲಾಗ್. ಸೊ ಒಂದು ಸಂಡೇದ ಮಿನಿ ವ್ಲಾಗ್. ಸೊ ಬ್ರಷ್ ಪೂರ ಮಲ್ತದ್ದು ಅಂತ ಪಿದಾಯ್ ಕುಲ್ಯ ಬಾಲೆಗ್ ಪಿದಾಯ್ ಕುಲ್ಲಡಿಗೆ. ಸೊ ಅಂಚಾದಕ್ಲೆನ್ ತೂವೊಂದ್ಯಾನ್ ಪಿದಾಯ್ ಕುಲ್ಲು ಒಂದಿತ್ತೆ. ಸೊ ವೆದರ್ ತುಲೆ ದುಮ್ನಾನಿ ಜೋರು ಬರ್ಸ ಬತ್ತಿತ್ತನ ಸೊ ಅಂಚನೆ ಮುಗಾಲಿತ್ತನ. ಸೊ ಯಾನ್ ಬುವನಕ್ಕ ಬಾಲೆ ಚಿನ್ನು ಪೂರ ಎಂಕ್ಲು ಕದ್ರಿಗೆ ಪಿದಾಡಿಯ ರಾಮೋತ್ಸವಗ್. ಸೊ ಎಂಟ್ರಿತ್ತು ನಗನೆ ಮಸ್ತ್ ಖುಷಿ ಆಂಡ್ ಯಾನ್ ನಾಡೊಂತಿನಿ ರಾವಣೆ ಒಲ್ಲೆಂಡ್. ಸೊ ಫಸ್ಟ್ಗ್ ರಾಮದೇವಿರ್ನ ದರ್ಶನ ಮಲ್ತುದು ಅಡ್ಡ ಬೂರ್ದು ಪ್ರಸಾದ ದೆತ್ತೊಂದು ಅವ್ಲು ಪ್ರೋಗ್ರಾಮ್ ಆವೊಂದಿತ್ತಂಡ್. ಸೊ ಎಂಕ್ಲು ಪ್ರೋಗ್ರಾಮ್ ತಿಯರ್ ಉಂತೋಂಡ. ಸೊ ಮಸ್ತ್ ಮೋಟಿವೇಶನ್ ದ ಪ್ರೋಗ್ರಾಮ್ ಇತ್ತಂಡ್. ಬಾಲಗೋಕುಲ ದಾಯಬೋಡು ಬಾಲ ಸಂಸ್ಕಾರ ಕೇಂದ್ರ ದಾಯಗ್ ಪೋವೊಡು ಪನ್ಪಿನ ಉದ್ದೇಶದ ಮಿತ್ತ್ ಮೋರಲ್ ನಮಕ್ ಇನ್ಫಾರ್ಮೇಶನ್ ಕೊರ್ಪಿನ ಪ್ರೋಗ್ರಾಮ್ ಇತ್ತುಂಡು ಮಸ್ತ್ ಖುಷಿ ಆಂಡ್. ಸೊ ಯಾನ್ಲ ಚಿನ್ನುಲ ಬೋದು ರಾವಣನ ಒಂಜಿ ಫೊಟೊ ದೆತ್ತ ದಾಯ ಪಂಡ ರಾವಣ ದಹನ ತೂಯರೆ ಆಪುಜಿ ಬರ್ರೆ ಪಂದ್ ಪೋದು ಫೊಟೊ ದೆತ್ತುದು ವನಸ್ ಪೂರ ಮಲ್ತುದು ಕುಲ್ಯ. ಸೊ ಬಿಟ್ಟೆ ಬೋನಕಗ್ ಲೂಟಿ ಮಲ್ತೊಂತೆ. ಸೊ ಆರ್ಲ ತೂವೊಂದಿತ್ತೆರ್ ದಾದ ಲೂಟಿ ಮಲ್ಪೆ ಪಂದ್ ಬೊಕ ಎಂಕ್ಲು ಪೋದು ನ್ಯಾಚುರಲ್ ಐಸ್ ಕ್ರೀಮ್ ಬೊಂಡ ಐಸ್ ಕ್ರೀಮ್ ತಿಂಡ. ಸೊ ಕಿನ್ನಿಗ್ ನಂಜಿ ಮಲ್ಪೊಡು ಪಂದ್ ಯಾನ್ಲ ಚಿನ್ನುಲ ಒಟ್ಟಿಗೆ ಬತ್ತ. ಸೊ ಬಸೆಟ್ ರಿಟರ್ನ್ ಬತ್ತ. ಸೊ ರಿಟರ್ನ್ ಬತ್ತದ ಇಲ್ಲಡ್ಲ ಐಸ್ ಕ್ರೀಮ್ ತಿಂಡ. ಸೊ ಅಂಚನೆ ಬತ್ತದ ರೀಲ್ಸ್ ಮಲ್ಪುಗ ಪಂದಾಂಡ್. ಸೊ ರೀಲ್ಸ್ ಮಲ್ತೆವ ಆಲ್ರೆಡಿ ಶಾರ್ಟ್ಸ್ ಅಪ್ಲೋಡ್ ಮಲ್ತಿದೆ. ಸೊ ರೀಲ್ಸ್ ಮಲ್ತದು ಬೊಕ ಫ್ರೆಶ್ ಅಪ್ ಆದ್ ಅಂತ ಕುಲ್ಯ. ಸೊ ಒಂದಾದಿತ್ತು ಇನ್ನಿತ ಮಿನಿ ವ್ಲಾಗ್. ಈ ಮಿನಿ ವ್ಲಾಗ್ ಇಷ್ಟ ಲೈಕ್ ಮಲ್ಪೆ, ಶೇರ್ ಮಲ್ಪೆ, ಸಬ್ಸ್ಕ್ರೈಬ್ ಮಲ್ಪೆ.